ಜನ ಕೇಳಿರು ಹುಟ್ಟೂರ ಅಭಿನಂದನೆ ಇಂಚ ಜೋರುಂಡ ಏನು ಬಂಡೆ ಏನು ಗೊತ್ತೇಜ್ಜಿ ಅಕ್ಕಲೆ ಪೂರ ತಯಾರಿ ಮಾಡ್ತಿದ್ದೀನಿ ಏತು ಜನ ಬರ್ಪೇರು ಏತು ಜನ ಬರ್ಪಿರೋದು ಹಿಂಗೆ ಗೊತ್ತಿಜ್ಜಿ ಅಂಚ ಅಕ್ಕಲೆ ಒಂಜಿ ತಯಾರಿ ಮಾಡ್ತಿದ್ದೀರ ಅಂಚ ಏನೇನು ಬೈಯಾಗ ಬ್ಯಾಂಗ್ಳೂರು ಪೋಡಿತ್ತೀನಿ ಎನ್ನ ಬುಡೇದಿ ಸುಮಾಲ ಇನ್ನಿಡೆ ಬರ್ಪುಣಾಲಿತ್ತಾಲು ಎಂಗೆಲ್ಲ 9 ಗಂಟೆದ 9:50 ಫ್ಲೈಟ್ ಬೈಯಾಗ ಅಂಚ ಆಕ್ಲೇನಿತ್ತೆ ಬೈಯಾಗ ಕಡಪುಡ್ದು ಏನೆಲ್ಲ ಬೊಲ್ಪುಗೆ 6 ಗಂಟೆಗೆ ಒಂಜಿ ಫ್ಲೈಟ್ ಉಂಡು ಐಟು ಪೋಯಿ ಮಾಡಿದೆ ಕಾರ್ಯಕ್ರಮ ಬದಲಾವಣೆ ಮಲ್ತಿನದಾರ ಆಲೆಗಿಡೆಗೆ ಬರಿಯರ ಆತಿಜಿ ದಯಪಂಡ ಅಮ್ಮ ಅಲ್ಪ ಆಸ್ಪತ್ರೆ ಅಡಿಪು ನಡೆದಾರ ಒರಿ ಒಡ್ತಿ ಅಲ್ಪ ಬೋಡಾಪುಂಡು ಅಂಚ ಆಲೆನೇನಿ ಅವಶ್ಯಕತೆ ಇತ್ತು ಅಂಚ ಆಲೆನ ಅಲ್ಪ ಕಡಪುಡ್ದು ಆಲೆಗಿನಿ ಬರಿಯರ ಬಾರಿ ಮನಸ್ಸಿತ್ತು ಅನ್ನ ಬರಿಯರ ಆತಿಜಿ ಎನ್ನ ಒಂಜಿ ವಿಚಿತ್ರ ರೀತಿದ ನಡೆ ದುಂಬೂರ ಅಶೋಕ್ ರೈಗಳು MLA ಯಾರೈತನ ಆಪೇರ ಅಂದು ಮನಪುನ ಸುಮಾರು ವಿಚಾರ ಸುಮಾರು ಮನಸ್ಸಲ್ಲಿ ಪ್ರಶ್ನೆಗಳು ಇತ್ತವು ಎಲ್ಲ MLA ಅವಡೊಂದೇ ಶಾಸಕರ ಅವಡೋದು ಬಂಡದೇ ಕೆಲಸ ಮಲ್ತೊಂದು ಬತ್ತನೆ ಅತ್ತಿ ಉರಿಯರಿಗೆ ಒಂಜೊಂಜಿ ಚಟ ಇಪ್ಪಣಿಗೆ ಎಂಕೊಂಜಿ ಪಾಪದಕ್ಕಲ್ಲ ಸೇವೆ ಮಲ್ಪಣ ಒಂಚಿನ ಒಂಜಿ ದುಂಬುಡದೆ ಒಂಜಿ ಮರಳು ಏತಲ್ಲ ಸುಮಾರು ಜನಕ್ಕೆ ಪಂಡ ಒಂಚಿ ಮರಳಿ ಕಾಯದೆನ್ನು ಮಲ್ಪಿ ಇಂದು ಆಯರಪಾರುಂಡು 10 ವರ್ಷ ಹಿಡ್ದು ಎನ್ನ ಜರ್ನಿ ಎನ್ನ ಪ್ರಯಾಣ ಶುರುವಾತನೆ 10 ವರ್ಷ 10 ವರ್ಷಡು ತೀರ್ನಾತ್ ಜನಕ್ಕುಲಿಗೆ ಸಹಾಯ ಮಾಡ್ದೆ ಅಕ್ಕಲ್ನ ಕಷ್ಟದ ಸಂಗತಿಗೆ ಬುಕ್ಕೆ ಏನು ನಡೆ ಬರ್ಪಣೆ ಪೂರ ಅದು ಬೇತೆ ಬೇತೆ ವಿಚಾರನು ಐನೆ ಪಂಡ್ರಗೊಂಡ ಒಂಜಿ ವರ್ಷ ಬಿಡವು ಅಕ್ಕಲಿಗೆ ಸ್ಪಂದನೆ ಮಲ್ಪಣ ಕೆಲಸ ಮಲ್ತು ಒಂದು ಬತ್ತೆ ಸುಮಾರು ಜನ ಅಪ್ಪಗನೆ ಪಂಡು ಹೋಯ್ತೇರು ಅಶೋಕ್ ರೈಗಳು MLA ಯಾರ ಪುಡ ಒಂಜಿ ಆತು ಖರ್ಚಿನ ವರ್ಷಕ್ಕೆ ಒಂಜಿ 2-3 ಕೋಟಿ ಕನಿಷ್ಠ ಖರ್ಚು ಮಲ್ತೊಂದಿತ್ತೆ ಇಲ್ಲಿ ಗಟ್ರೆ ಸಾಮಾನು ಕೊರಪಣೆ ಹಾಕಲ್ಲ ಬೇತೆ ಬೇತೆ ಆಸ್ಪತ್ರೆ ಇತ್ತಿನಾಕಲು ಬಸ್ ಪಾಸಿಗೆ ದುಡ್ಡು ಜಂದ ಇತ್ತಿನಾಕಲು ಸುಮಾರು ಜನ ಬತ್ತೊಂತೇರು ಅಂಚೆ ಒಂದೇ ಸಹಾಯ ಮಲ್ತೊಂದು ಈತು ವರ್ಷೋಡು ಸಹಾಯ ಮಲ್ತೊಂದು ಬತ್ತೆ ಆಂಡ ಕೆಲವು ಕೆಲಸವನ್ನು ಎಂಕಲಿಗೆ ಮಲಿಪ್ಯಾರ ಭಾರಿ ಭಂಗ ಹೊಂದಿತ್ತೇನೆ ಈ ರಾಜಕೀಯ ಪಕ್ಷಗಳು ಬರ್ಪಣೆ ಮಧ್ಯಾಡು ಒರಿ ಬಂಡ್ಯಾರ ಹಿಂಗೆ 10 ವರ್ಷ ಆತ 1 ವರ್ಷ ಕನ್ವರ್ಷನ್ ಯಾರ ఉండదు ಇಂಚೆ ಸುಮಾರು ಜನ ಬೇತೆ ಬೇತೆ ಅಕಲ್ನ 94C ಇಪ್ಪು ಆಕ್ರಮ ಸಕ್ರಮ ಇಪ್ಪು ಕನ್ವರ್ಷನ್ ಇಪ್ಪು ಪ್ಲಾಟಿಂಗ್ ಇಪ್ಪು ಬೇತೆ ಬೇತೆ ವಿಚಾರಡು ಕೆಲವು ಸಮಸ್ಯೆಗೆ ಎಂಕಲಿಗೆ ಪರಿಹಾರ ಕೊರಿಯಾರನೇ ಆವೊಂದಿಚ್ಚಾನೆ ಅಪಗ ಎಂಕಲ ಆವೊಂದಿತ್ತೇನೆ ಒಂಜಿ ಸರ್ತಿ ರಾಜಕೀಯ ಇಚ್ಛಾಶಕ್ತಿನ ದಿತ್ತೊಂದು ರಾಜಕೀಯನ ಬಲಕ್ಕೆ ಮಲ್ತಿದ್ದು ದಾದಾಲ್ನ ಕೆಲಸ ಮಲ್ಪ್ಯಾರ ಆಪುನ ಅಂತೂ ಓಡು ಬಂಡದು ಅಂಚೇನು ರಾಜಕೀಯದ ಕಡೆಕೆಲ್ಲ ಎನ್ನ ಒಂತೆ ಆಸಕ್ತಿನ ತೋಜವನ್ನು ಬತ್ತೆ ಎನ್ನ ನಡೆ ಇತ್ತೆ ಮೂಲ ಕುಲ್ಲದು ಎದುರು ನಿಕ್ಕಲ್ಲ ಉಂತದು ಭಾರಿ ಸೋಕುಡೆ ಪಾತ್ರೆಯನ್ನು ಶಾಸಕೆ ಬಣ್ಣದು ಎನ್ನ ನಡೆ ಭಾರಿ ರಿಸ್ಕಿ ಶಾಟ್ ಲಾಸ್ಟ್ ಬಾಲ್ಡ್ ಆಜಿ ರನ್ ಔಡು ಒಂಜೇ ಬಾಲ್ ಇತ್ತನೆ ಈಗ ಹಾಕದ 6 ಹಾಕ್ಯಾಡ ಪಾಸ್ 6 ಹಾಕ್ಯಾರ ಮ್ಯಾಚ್ ಪೋಂಡ್ ಎನ್ನ ಪರಿಸ್ಥಿತಿ ಅಂಚೆ ಇತ್ತು ಏನು ಹಾಕುವ ನನಗೆ ಧೈರ್ಯ ಇತ್ತು ಅಂಚ ಲಾಸ್ಟ್ ಬಾಲ್ಗೆ 6 ಹಾಕದ ಮೂಲ ಬತ್ತನೆ ಕೆಲ್ನ ಇದ್ರು ಉಂಟು 6 ಹಾಕಿ ಬಂಡ ಏನು ಹಾಕನತ್ತಿ ಆ ಗರ್ಭಗುರಿಟ್ಟು ಮೈಷ ಮರ್ದಿನ ಉಳ್ಳರತ್ತ ಆರೆ ಇಂಕ ಬ್ಯಾಟ್ ಕೊರ್ ನಾ ಹಾಕ ಮಗ ಬ್ಯಾಟ್ ಕೊರ್ಪೆ ಹಾಕನ್ ಬ್ಯಾಟಿಲ್ಲ ಕೊರಿಯರು ಶಕ್ತಿಲ್ಲ ಕೊರಿಯರು ಕಾನು ಮುಚ್ಚಿದ ಹಾಕಿ ಬೌಂಡ್ರಿ 6 ಅತ್ತು 8 ಬೋನು ಹಂಚಿಕ ಹಿಡ್ದು ಹಾಕರ್ಬೋದು ಬೋಟ್ ನಿನ್ನ ದಾಯೇನೆ ಮನಪೆ ಬಂಡ ಏನು ಒಂಜಿ ರಾಜಕೀಯ ಪಕ್ಷಗಳು ಗುರುತಿಸೋ ಒಂದಿತ್ತೆ ಸುಮಾರು 20 ವರ್ಷ BJP ಪಕ್ಷ ಹಿಡಿತೇನೆ ಈಗಲೇ ಪೂರ ಗೊತ್ತುಂಡು ಆಗ ಏನು BJP ಪಕ್ಷ ಹಿಡಿತೇನಲ್ಲ ಒಂಜಿ ಪಕ್ಷದಲ್ಲ ಅವೇ ಪಕ್ಷದ ಬೇತೊಂಜಿ ಪಕ್ಷದಕ್ಕಲ್ಲ ಏಪುಲ ವಿರೋಧ ಮಲ್ತೀವಿ ಅಂಕಲ ಮುಲ್ಪ ಕಾರ್ಯಕ್ರಮ ಆಡು ಓಲು ಬ್ರಹ್ಮ ಕಲಶ ಆಡು ಓಲು ವಾ ಕಾರ್ಯಕ್ರಮ ಆಡು ಎಂಕಲ ಬೇಕೊಂಜಿ ಪಕ್ಷಕ್ಕೆ ವಿರೋಧ ಮಲ್ತಿದ್ದು ಇಂಕ ವಾ ಕಾರ್ಯಕ್ರಮ ಏನು ಮಲ್ತೀಜಿ ಎನ್ನ ಕಂಬಳ ಆಡು ಏನು ಆಜಾಯಿಲು ಬಲ್ತಾರೆ ಬ್ರಹ್ಮ ಕಲಶ ಇಪ್ಪು ಭಜನಾ ಮಂದಿರ ಇಪ್ಪು ಅಲ್ಪ ಮಾತ ಪಕ್ಷದಕ್ಕಲೇನ ನಮ್ಮಲ್ಲಿ ಎತ್ತೊಂದಿತ್ತು ಮೂಲ ನಮ್ಮ ಪಣ್ಣೊಂದಿತ್ತಿನ ಅತಿ ರಾಜಕೀಯ ಅಡೆಬಿಟ್ಟ ಮಾತ್ರ ಐದು ಬುಕ್ಕ ರಾಜಕೀಯ ಇಚ್ಚಿ ನಮ್ಮ ಪೂರ ಒಂಜಿ ಏನು ಬರಪಣ ವಿಚಾರ ಪಣ್ಣೊಂದಿತ್ತು ಅಂಚೆ ಮುಂದುವರಿಸೋದು ಮತ್ತೆ ಕಡೆಗೆ ಇಂಕೆ BJP ಪಕ್ಷ ಸೀಟು ತಿಕ್ಕುಜಿನ ಪಣ್ಣಾಗ ಕಾಂಗ್ರೆಸ್ ಪಕ್ಷಕ್ಕೆ ಸೇರುವ ಪಿದಾಡಿಗೆ ಒಂಜಾತು ಜನ
ವಿರೋಧ ಬತ್ತಂಡು ಒಂಜಿ 10 ಜನ ಪಂಡೇರು ಬ್ಯಾಗ ಮರಲಂಬಿ ಈ ಸರ್ತಿ ಪೋಯೇನು ಒಂಜಿ 10 ಜನ ಬೇತೆ ಬೇತೆ ಪರ ವಿರೋಧಗಳು ಪೂರ ಬತ್ತಾವ ಅಯ್ಯ ಪೂರ ಸೈಸ ಒಂದು ತುಂಬಬೋದು ಧೈರ್ಯ ಮಲ್ತನೆ ಇರ್ಲಿಚ್ಚಿ ಒಂಜಿ ಆ ಅಪ್ಪೆ ಮೈಷ ಮರದಿಂದ ಮಿತ್ತು ಒಂಜೇ ನಟ್ಟನು ಎಂಕ್ ಶಕ್ತಿ ಕೊರ್ಲ ಆಶೀರ್ವಾದ ಕೊರ್ಲ ಒಂಜಿ ಆ ಚುನಾವಣೆಯನ್ನು ಜನಕ್ಕುಲ್ನ ಎದುರು ಪೋಪುನಂಚಿನ ಶಕ್ತಿ ಕೊರ್ಲ ಅಪ್ಪೆ ಎಂದು ನಟ್ಟು ಅಂದು ಬತ್ತೆ ಏನು ಇನಿ ಮುಟ್ಟ ನಟ್ಟಿನ ಅಲ್ಪ ಎಂಕ್ ದೇವಿ ಓಲ್ಲ ಇದನ್ನು ಓಲ್ಲ ಏನು ತಪ್ಪು ನಟ್ಟದಿಲ್ಲ ಇಜ್ಜಿ ವಾ ತಪ್ಪು ಬುಕೋರಿಯಾಗ ಅನ್ಯಾಯ ಆಗದೆ ನಟ್ಟದಿಜಿ ಏನು ಎಂಕ್ ಬಡೋದು ಎಡ್ಡೆಗೆ ಬಡೋದು ಸಮಾಜಕ್ಕೆ ಬಡೋದು ನಟ್ಟದಲ್ಪ ಇನ್ನು ಎಂಕ್ ಆ ಮಹಿಷ ಮಾಡ್ತೀನಿ ಆ ಮಾಲಿಂಗೇಶ್ವರ ಆಶೀರ್ವಾದ ನಿಕ್ಕಲ್ಡ ಪೂರ ಮಲ್ಪದೆ ಮಾಡ್ರೆ ಏನು ಇಷ್ಟಪಡಬೆ ಎನ್ನ ಒರಿಯನ ಸಾಧನೆ ಅತ್ತಿ ಒಂಜಿ ಸರ್ತಿ ಬಾರಿ ದುಂಬುಗು ಸುಮಾರು ಜನ ಪಣ್ಣೊಂದಿತ್ತರು ಈ ಕೋಡಿಯಾಡ ದಕ್ಲಿ ಏರ್ಲ MLA ಅಪ್ಪಜಿ ದುಂಬು ಏನು ಇಲ್ಲಿ ಕಟ್ಟನಾಗ ಒಂಜಿ ಸುದ್ದಿ ಇತ್ತೇನು ಕೋಡಿಯಾಡು ಮಾಳಿಗೆದ ಇಲ್ಲಿ ಏರ್ಲ ಕಟ್ಟರೆ ಒಳ್ಳಿ ಮಾಲ್ಯತ್ತೆ ಉಳ್ಳಿ ಒಳ್ಳೆದು ಕೋಡಿಯಾಡು ಏನೇ ಸುರುಕು ಮಾಡಿಗೆ ಇಲ್ಲಿ ಕಟ್ಟಿನಿ ಏನು ಫಸ್ಟ್ ಏಡ್ ಪೂರ ಕೇಳಿದು ಬತ್ತದು ಮಾಳಿಗೆದ ಇಲ್ಲಿ ಕಟ್ಟಿಯ ಐದು ಇತ್ತೆ ಪೂರದಿಗಿಟ್ಲ ಮಾಳಿಗೆನೆ ಆತಂದು ಅಚ್ಚ ಐದು ಬುಕ್ಕ ಒಂಜಿ ಸುದ್ದಿ ಇತ್ತೇನು ಕೋಡಿಯಾಡದೆ ಏರ್ಲ ಬಂಡ ಬಾಲಕೃಷ್ಣ ಬೋರ್ಕರ್ ದುಂಬೋರ ಆರೆಗೆ ಭಾರತೀಯ ಜನತಾ ಪಕ್ಷರು ಸೀಟ್ ಹಾಪಣದು ಇತ್ತೇನೆ ಉಳ್ಳೇರು ಎಂಕ್ಲಿಗಪ್ಪ ಭಾರಿ ಖುಷಿ ಅವನು ಎಂಕಲ್ ಗೆಲ್ಪಿದ್ದಾರೆ ಎಂಕ್ಲು ಒಂಜಿ ಎಂಕಲ ಊಡ್ದಾರೆ MLA ಅನ್ನೋದು ಎಂಕಲ ಲಾಯ್ತೊಂದಿತ್ತು ಅದು ಲಾಸ್ಟ್ ಮೂಮೆಂಟ್ ಬಂದಾಗ ರಾಜ್ಯಕ್ಕೆ ಅಡಿಂಚನೆ ಲಾಸ್ಟ್ ಮೂಮೆಂಟ್ ಓಡಿ ಹೋಗ್ಬೇರಂದು ಗೊತ್ತಾಪಿಸಿ ಅಂಚ ಲಾಸ್ಟ್ ಮೂಮೆಂಟ್ ಸೀಟ್ ವಂಚಿತಾನು ಐದಕ್ಕೆ ಕೋಡಿಯಾಡದಾಗ್ಲಿಗೆ MLA ಸೀಟ್ ಆಪುಜಿ ಇತ್ತನು ಅಂಚ ಒಂಜಿ ಮಾಳಿಗೆದ ಇಲ್ಲ ಅಂಡು ಕೋಡಿಯಾಡದಾಗ್ಲಿಗೆ MLA ಸೀಟ ಅಂಡು ನನ್ನ ಪುತ್ತೂರ್ದಾಗ್ಲಿಗೆ ಮಂತ್ರಿ ತಿಕ್ಕೊಣೆ ಕಮ್ಮಿ ಒಂಜುಂಡು ಸಣ್ಣ ತಿಳಿಪುಡೆ ನಮಗೆ ತಿಕ್ಕುಣದು ಬಂದತ್ತಿ ಇವ್ರನ್ನ ಯೋಗ ಭಾಗ್ಯ ಓಲೋಲು ದೇವರು ಬರುತ್ತೀರ ದೇವರಿಗೆ ಗೊತ್ತು ನಮ್ಮ ಈಗ ಆಕಾಂಕ್ಷಿಲ್ಲ ಹತ್ತಿ ಏನು MLA ಆಪೇದ ಎಲ್ಲ ಮುನಾಡಿ ಮುಟ್ಟ ಲಾಸ್ಟ್ ಮೂಮೆಂಟ್ ಮುಟ್ಟ ಎಂಕ ಕಾಂಗ್ರೆಸ್ಗೆ ಸೇರ್ದಾದಲ್ಲ ಎಂಗೆ ಸೀಟ್ ಹಾಪಣ ಅಂದು ಎಂಕೆ ಬಾರಿ ಡೌಟ್ ಇತ್ತು ಆಂಡ ಓಲು ಹೋದಲ್ಲ ಸೀಟ್ ಆಂಡು ವಿನ್ ಆಂಡು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಏನು ಒರಿಯೇ ಶಾಸಕಿ ಏರ್ಲ ಶಾಸಕಿಯರು ಇಜ್ಜಿ ಉರಿ ಕಾದರ್ ಇತ್ತನಾರ ಅದೇನು ಸಭಾಪತಿ ಮಲ್ತೇರು ಇದು ಶಾಸಕಿ ನಿಪ್ಪುನ ಏನು ಉರಿಯೇ ಮಾತಾಕೋಡಿ ಪೋಣ್ಲ ಉರಿ ಶಾಸಕಿ ನಾಗ್ಪುರ್ ಹೊಡೆದೊಡಿ ಶಾಸಕಿ ಅದು ಬತ್ತಿದೆ ಅಂದರೆ ನಾನು ಬ್ಯಾಂಗ್ಳೂರು ಬಂದ್ಬೇರು ಸೆಕೆಂಡ್ ನಾಗ್ಪುರ್ ಹೊಡೆದೊಡಿ ಶಾಸಕಿ ಅದು ಬತ್ತಿದೆ ಎಂದು ಮಾಡಿ ತೋಜಬೇರು ಅಂಚ ನಿಖಿಲು ಪೂರ ಜವಾಬ್ದಾರಿ ಕೊಡ್ದು ನಿಖಿಲು ಪೂರ ಆಶೀರ್ವಾದ ಮಲ್ತದು ಆ ದೇವರನ ಆಶೀರ್ವಾದಡು ಇನಿ ನಿಖಿಲ್ನ ಎದುರು ಉಂತು ನಂಚಿನ ಒಂಜಿ ಅವಕಾಶ ಇಂಕ ದೇವರು ಕಲ್ಪಿಸಿದ್ರ ಮಾಲಿಂಗೇಶ್ವರಳ ಮಹಿಷಮರ್ದಿನಿ ರಾಜರಾಜೇಶ್ವರಿ ಗಣಪತಿ ದೇವರ ಅನುಗ್ರಹನ ಕೊಡ್ತೇರು ಇನಿ ಊರದ ಅಲ್ಪ ನಾವು ಏನು ಊರ್ದಕ್ಕಲ್ಲ ಎದಕ್ಕೆಲ್ಲ ಎದುರು ಧೈರ್ಯಡು ಅಂತ ಪಾತೇರು ನಮ್ಮ ಊರ್ದಾಕಲ ಬಂದ ಕಷ್ಟ ಸುಖಕ್ಕೂ ಪೂರ ಏತ ಓಡಿಸೋಡ್ದು ಒರಿಯನ ಋಣ ಉಂಡು ಮುಲ್ಪ ಕುಳ್ಳುನಕಲಿಗೆ ಸುಮಾರು ಜನಕ್ಕೆ ಎನ್ನ ಪೊಪ್ಪ ಪಾಠ ಕಲ್ಪದಿಪ್ಪೇರು ಸುಮಾರು ಮುಲ್ಪ ಒಂಜಿ ಕುಳ್ಳುನ ಒಂಜಿ ಒಂದೇ ಜವನೇರು ಪೂರ ಆತೇರು ಆಟ ಒಂಜಿ ಕನಿಷ್ಠ ಒಂಜಿ 30% ಜನಕುಲೆ ಕಾಣಲ ಆ ಜೋಕುಲೆ ಕಲ್ಪದಾಕಲ್ಲ ಅಮ್ಮೆರೆ ಕಾಣಲ ಒಂಜಿ ರಡ್ಡು ಪಾಠ ರಡ್ಡು ವಾಕ್ಯವನ್ನು ಕಲ್ಪದನಾರು ಎನ್ನ ಅಮ್ಮೆರೆ ಎನ್ನ ಪೊಪ್ಪ ನಾವು ಒಂಜೇ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಮ್ಮ ಕಷ್ಟಗ ಸುಖಕ್ಕ ಪೂರ ನಮ್ಮ ಒರಿಯನ ಇಲ್ಲ ಒರಿ ತೀರ್ಮಾನಲ ನಮ್ಮ ಬರ್ಪೋ ಒರಿಯನ ಇಲ್ಲೋಕಿಯಲ್ಗೆ ನಮ್ಮ ಬರ್ಪೋ ஒரு ಅಲ್ಪ ಪೂಜೆ ಅಲ್ಲ ನಮ್ಮ ಬರ್ಪೋ ಈ ದೇವಸ್ಥಾನ ಬ್ರಹ್ಮ ಕಲಶ ಅಲ್ಲ ನಮ್ಮ ಒಟ್ಟಿಗೂ ಸೇರಬಾ ಇಂಕೊಂಚ 10 ಜನಕ್ಕೇನು ಇರು ಬೇಜಾರೆಲ್ಲ ಉಣ್ಣು ಆಪುಂಡು ಅನೇನು ಭಾಷೆ ನೋಡೋದೇನು ಉಲ್ಲೇಖ ಮಲ್ಪೊಡ ಬುಡ್ಚ 10 ಜನ ಹಾಕಿ ವಾಟ್ಸಪ್ಲ ಪಾಡಬೇರು ಅಶೋಕನ್ನ ಇರೆಗೊಂತೆ ಓಟು ಕೋಡಿ ಅಡ್ಡಿ ಕಮ್ಮಿ ಆಡತ್ತ ದಾನೆ ಏನು ಪನ್ಪಣ ಈತಿ ಏನು ಗೊತ್ತಿತ್ತಿದು ಈ ಕೋಡಿ ಆಡಿಡು ಏರೆಗೆಲ್ಲ ಅನ್ಯಾಯ ಮಲ್ತೀಜಿ ಅನ್ಯಾಯ ಮಲ್ಪುಣೆಲ್ಲ ಐಜಿ ನಿಖಿಲು ಪೂರ ಇಂಕ ಆಶೀರ್ವಾದ ಮಲ್ತಾರೆ ನಿಖಿಲು ಪೂರ ಇಂಕ ಶಕ್ತಿ ಕೊಡ್ತಾರೆ ಚುನಾವಣೆಡು ಬೇತೆ ಬೇತೆ ಪಕ್ಷಲು ಬೇತೆ ಬೇತೆ ವಿಚಾರಗಳು ಪುನಃ ಸಹಜ ಅಲ್ಲ ನಿಖಿಲು ಮಾತಿರಲ್ಲ ಇನ್ನು ಶಕ್ತಿ ಕೊರ್ನಾಡ್ದಾರ ಏನು MLA ಆತೆ ದುಂಬುಗಳ ನಿಖಿಲ್ನ ಶಕ್ತಿ ಬೋಡು ಅಶೋಕ್ ರೈ MLA ಏನಾಂಡ ಮಾತ್ರ ಯಾವಂದು ನಿಖಿಲ್ನ ಸಹಕಾರ ಎತ್ತಿನ ಮಾತ್ರ ಎಂಕಿ ಕೆಲಸ ಮಲ್ಪ್ಯಾರ ಆವು ಏನು ದಾಯೆ ಈ ರಾಜಕೀಯಕ್ಕೆ ಬರ್ತದೆ MLA ಆಸಕ್ತಿ ತೋಜದೆ ಬಂಡ ದುಡ್ಡು ಮಲ್ಪ್ಯಾರ ಅಂತ ಖಂಡಿತ ಆತು
ನಾನು ದುಡ್ಡು ಮಲ್ತಿದ್ದು 2 ಅಲ್ಲ ದುಡ್ಡು ತೆತ್ತೊಂದು ನನ್ನ ಮಲ್ಪಾರೆ ಎಂದು ಆಲಚ್ಚಿ ಬಯ್ಯಾಗೀತು ಸಲಾಡ್ ಹತ್ತನ ಒಂಜಿ ಜೋಳದ ರೊಟ್ಟಿ ಮಧ್ಯಾಹ್ನಕ್ಕೆ ಉಣುಪು ತಿಂದೊಂದಿಜ್ಜ ನಿತ್ಯ ಪೋಯಿನ ಅಲ್ಪ ಪೂರ ಉಣುಪು ಪಾಡಿದ್ರೆ ಇನ್ನೇ ತಿಂದದು ಅಜ್ಜನ ಒಪ್ಪಂಡು ಹಬ್ಬ ಅಂದ ಹಿಂಗೆ 10 ರೂಪಾಯಿ 15 ರೂಪಾಯಿ ಖರ್ಚಿಪ್ಪು ಒಂಜಿ ದಿನೊಟ್ಟು ಕೊರ್ಪುನು ಅಂತ ಖರ್ಚಿಪ್ಪು ಬಟ್ರೆ ಇರನ ಎಲ್ಲ ಖರ್ಚಿದಾಲ ಇಜ್ಜಿ ಬಣ್ಣದೆ ನಾನು ನೋವಲ್ದ್ರು ಈ ಕೊರ್ಪುನವೇ ಮಲ್ಲ ಖರ್ಚು ಬೇತೆದಾಲ ಎಂದ ಖರ್ಚು ಇಜ್ಜಿ ಅಚ್ಚೆ ಎನ್ನ ಉದ್ಯಮನ ಪೂರ ಎನ್ನ ಬುಡಿ ದಿನ ಕೈಟು ಕೊಡ್ದು ನಿಖಿಲ್ ಉದ್ಯಮ ಮಲ್ಪಲೆ ದುಂಬಾಡಿಸಲೆ ಎಂದು ಪಂತೆ 5 ವರ್ಷ ನಿಖಿಲಿಗೆ ಊರ ಅವಕಾಶ ಕೊರ್ನಡು ಪೊರ್ಲುಡು ಸಮಾಜ ಸೇವೆ ಮಲ್ಪಡು ಭ್ರಷ್ಟಾಚಾರ ರಹಿತವಾಯಿನ ಆಯ್ನಾತೆ ಕಡಿಮೆ ನೂದೇಟು ನೂದು ಭ್ರಷ್ಟಾಚಾರನ ಉಂತಾರ ಸಾಧ್ಯ ಇವರಿಗೆ VA ಬನ್ಬೇಕು ಅಲ್ಪ 30,000 ತೊಂದಗೆ ಇವರಿಗೆ ಅಡಂಜಿ ಫೋನ್ ಮಲ್ತೇರು ನನಗೆ ಅಶೋಕನ್ನ ಭಾರಿ ಚೆನ್ನಾಗಿ ಹೋದೆ 30,000 ಕೊಡೊಂದು ಕೆನ್ನೆಗೆ ನನಗೆ ಮೊದಲು 2 ವರ್ಷದಿಂದ ಮೊದಲು ಗೊತ್ತು ನನಗೆ 30,000 ಕೊಡೋದು VA ಕೆನ್ನೆಗೆ ಹಾಗೆ ಫೋನ್ ಮಲ್ತೆ ಎಷ್ಟು ತಗೊಂಡಿದ್ದಿ ಮಾರೆ 50 ಇಲ್ಲ ನಾನೇನು ತಗೊಂಡಿಲ್ಲ ಸರ್ ಭಾರಿ ಚೆನ್ನಾಗಿ ಹೋದೆ 30,000 ತಗೊಂಡು ಈಗ 5,000 ಸೇರಿಸಿ ನಾಳೆ ವಾಪಸ್ ಕೊಟ್ಟಿಯಾ ಇಲ್ಲದ್ರೆ ನಾನು ನಾಳೆ ಸಸ್ಪೆಂಡ್ ಮಾಡ್ತೇನೆ ಅಂಡೆ ಅಂಚೆ ಎಲ್ಲ ಅದಕ್ಕೆ 5,000 ವಾಪಸ್ ಸೇರ್ದು ತಿಕ್ಕುವ ದಾಯ ಬಂಡೆ ಬಂಡ ಪಾಪದ ಕಲ್ಲ ದುಡ್ಡು 94 ಅಕ್ರಮ ಸಕ್ರಮ ಒಯ್ನು ಜನಕುಲು ಎಂಚೆಂಜ ಮಲ್ಪೇರು ನಾನೊಂದು ಉದಾಹರಣೆ ಬನ್ಪೆ ಮುರಾನಿವರಿ ಕಲಿಗೊಂಡು ಒಂದಿತ್ತಿಗೆ ಕಲಿಗೊಂಡೋನಾಗ ಎಕ್ಸೈಸ್ ಡಿಪಾರ್ಟ್ಮೆಂಟ್ದಲ್ಲ ಬರ್ತದೆ ಇನ್ನು ಒಂದು ಆಡಿಯೋ ಇಪ್ಪತ್ತು ತಂದಾರೆ ಎಕ್ಸೈಸ್ ಡಿಪಾರ್ಟ್ಮೆಂಟ್ದಾರೆ ಕಲಿ ಪತ್ರಿದಾರೆ ಆಯ್ ಬಾಜಿ ಪಾಪದೆ ಕಲಿಗೊಂಡೊಬ್ಬಣೆ ಒಟ್ಟೆ ವ್ಯಾನ್ಲಿ ఆయన వ్యాన్ ఇడీ మారంలో ఐకి 15,000-20,000 రూపాయలు తిక్కు మారుతి వ్యాన్గా పోపుంది అది ముకులు ఎక్సైజ్ డిపార్ట్మెంట్ ఆయన పత్తది ఆడದ 50,000 ರೂಪಾಯಿ ದುಡ್ಡು ತೆತ್ತೊಂದು ಕೂಡ ఆయన ಬೈಕ್ ಕಾರಿಲ್ಲ ಸೀಸ್ ಮಾಡ್ತದೆ ఆయన ಮಿತ್ತೊಂದು ಕೇಸಿಲ್ಲ ಓಡೆ ನ್ಯಾಯ ಉಂಡು ತುಲೆ ಆಯ ಪಾಪದೆ ఆయన ಅಡ್ಡ ಪಡ್ನಿ ಏನಾಗಲಿಲ್ಲ ಎಪ್ಪಡೆ ಕಚೇರಿಗೆ ಬಲ್ಲೆ ಒಂಜಿ ಈತ ಮಲ್ಲ ಪೂತ ಬುಕ್ಕೆ ಎಲ್ಲ ಹಿಂಗೆ ಬತ್ತಾನೆ ಈತ ಮಲ್ಲ ಹಿಂಗೆ ಪೂತ ಬುಕ್ಕೆ ಈ ಫ್ರೂಟ್ಸು ಪೂರ ಒಂದು ಮತ್ತನ್ನು ಪತ್ತಾಗ್ತದೆ ಏನು ಬಂಡೆ ಇದೆಂಥದ್ದು ಇದು ಹೂ ಅದು ಅವನು 50,000 ತಗೊಂಡದ ಹೂ ಅಲ್ಲ ಯಾವುದು ದುಡ್ಡು ಇದು ಆಯ್ತಾ ಅದೇ ಒಟ್ಟು ತರ ಮಿತ್ತಿ ಬಿಡ್ತಾನೆ ಏನು ಬಂಡೆ ನೀವು 50,000 ತಗೊಂಡಿದ್ದೀರಿ ಅವನಿಗೆ ಸಹಾಯ ಮಾಡೋದು ಬಿಟ್ಟು ಅವನ 50,000 ತಗೊಂಡು ಅವನ ಮೇಲೆ ಕೇಸ್ ಹಾಕಿ ಅವನ ಗಾಡಿಯನ್ನು ಸೀಸ್ ಮಾಡಿ ನ್ಯಾಯ ಇಲ್ಲಿದೆ ಸ್ವಾಮಿ ಧರ್ಮ ನ್ಯಾಯ ಉಂಟು ಆನ 50,000 ದೇತೊಂಡಾರು ಬಣ್ಕ ಐನಲ್ಲ ಆನ ಇಲ್ಲಗಲ್ಲ ಕಡಪುಡ್ನೆ ಅಂತ ಅವಳ ಇಚ್ಚಿ ಏನು ಬಂಡೆ ಒಂಜಿ ದಿನ ಸಮಯ ಕೊರಪೆ ಎಲ್ಲೇ ಇಲ್ಲಿ ನಾಳೆ ನೀವು ಇಲ್ಲಿ ಬಂದು ಅವರ ದುಡ್ಡು ವಾಪಸ್ ಕೊಡಬೇಕು ವಾಪಸ್ ಕೊಡೋದಿದ್ದರೆ ಆಮೇಲೆ ನಿಮಗೆ ಏನಾಗ್ತದೆ ಅಂತ ನೀವೇ ನೋಡಿ ಹಾಗೆ ಮಾಡತ್ತಾನೆ 50,000 ರೂಪಾಯಿ ಬರ್ತದೆ ಅರೆ ಬಾರಿಗೂ ಸಹ ದುಡ್ಡು ಬರ್ತದ್ದು ಬುಲ್ಪುಣೆ ಎನ್ನೆದ್ರು ದಾದ ಅಲ್ಪುಣೆ ಬುಲ್ತು ಜನಕ್ಕಳಿಗೆ ಪ್ರೀತಿ ಇದೆ ನಾನು ಒಂಜೊಂಜಿ ಉದಾಹರಣೆ ಪನ್ನೆ ಇಂಚಿನ ಸುಮಾರು ಆತನು ಸುಮಾರು ಇಂಚಿನ 2.5 ಲಕ್ಷ ರೂಪಾಯಿ ಮುಟ್ಟಲ್ಲ ವಾಪಸ್ ಆತನ ಸುಮಾರು ಉದಾಹರಣೆಗಳು 30 50,000 ಪೂರ ಕೊರೋನಾ ಅಂಚಿನ ಏನು ಭಾರಿ ಹುಷಾರು ಏನು ಮಲ್ಲ ಕೆಲಸ ಅಧಿಕಾರ ನಕಲೇನು ವಿರೋಧ ಮಲ್ಪನೆ ನಾಲೆಜ್ ಅಧಿಕಾರ ನಕಲಿ ಜನ ಕೆಲಸ ಮಲ್ಪಾರ ಸಾಧ್ಯನೇ ಇಚ್ಚಿ ಎಂಗ್ಲ ಅತೀವ ಅಧಿಕಾರ ನಕಲಿ ಗೌರವ ಕೊರಪಣೆ ಬಂಡ ಎಂಗಲ ರಾಧನ್ಯ ಬೈದರು ಎಂಗಲ ದೇವಸ್ಥಾನದ ಮಲ್ಲ ದಾನಿ ಉದ್ಯಮಿರು ಎಂಕಲೆ ಪೂರ ಮಾರ್ಗದರ್ಶನ ಕೊರಪನಾರು ಆರೆಲ್ಲ ಸ್ವಾಗತ ಮಲ್ಪ ಅಂಚ ಏನು ಮಲ್ಲ ವಿಚಾರನೆ ಪನ್ಪುಣೆತ್ತು ಅಧಿಕಾರಿಗಳಿಗೆ ಅತೀವ ಗೌರವ ಕೊರಪುಣಂಚಿನ ಕೆಲಸ ಮಲ್ಪ ಆಡ ಎಂಕಲ ಅಧಿಕಾರಿಡ 1 ರೂಪಾಯಿಲ ನಿರೀಕ್ಷೆ ಮಲ್ಪಜು ಅಧಿಕಾರಿನಕಲ ಪನ್ಪುಣೆತ್ತು ಎಂಕಲೆಗೆ 1 ರೂಪಾಯಿ ಕೊರೋಡ್ಸಿ ನಿಖಿಲ್ ಎಂಕಲ 1 ಪೈಸೆ ನಿಖಿಲ ನಿರೀಕ್ಷೆ ಮಲ್ಪಜೋ ನಿಖಿಲ್ ಸೇವೆ ಕೊರಲೆ ಬಡವರಿಗೆ ಸೇವೆ ಕೊರಲೆ ನಿಖಿಲ್ನ ಪ್ಲಾಟಿಂಗ್ ಒಂದೇ ಏತ ಸಮಯ ಹಿಡಿದು ಉಂಡು ಹೆಂಗೆ ಗೊತ್ತುಂಡು ಏತ ಜನತ ದೆತ್ತೊಂಡೆ ಸಮಯ ಉಂಡು ಒಂಜಿ ಐನ ಸರಿ ಪ್ಲಾಟಿಂಗ್ ಆವಡು ಐಕ್ ಬಡದೆ ಕಾಪುನೇನು ಸರಿ ಐನ ಮಾಹಿತಿನ ದೆತ್ತೊಂದು ಆ ಪ್ಲಾಟಿಂಗ್ ಮಲ್ಪನವು ಕೆಲವುದಕ್ಲೆ ಇಲ್ಲಿ ಕಟ್ಟರೆ ಒಂದೇ ಸಿಂಗಲ್ ಸೈಟ್ ಮಲ್ಪಾರ ಪ್ರಾಬ್ಲಮ್ ಐನವು ಕಟ್ ಕನ್ವರ್ಷನ್ದಕ್ಲೆ ದುಂಬ ಐನಕ್ಲೆ ಕಟ್ ಕನ್ವರ್ಷನ್ ಮಲ್ಪನ್ನ ಕೆಲವು ಪರದಾಟ ಪಡೋದು ನಕಲು ಇಂಚ ಸುಮಾರು ಕರೆಕ್ಟು ಅಲ್ಪ ಅಲ್ಪ ಉಳ್ಳೇರು ಓಲೋಲು ಅಧಿಕಾರಿಗಳು ತೀರ್ಥ ಲೆವೆಲ್ಡ್ ಅಕ್ಲೇನು ಜನಕ್ಕಲೇನು ಪೀಡಿಸವನು ಅಂಚಿನ ಕೆಲಸ ಮಲ್ಪೇರು ಆ ತೀರ್ಥ ಲೆವೆಲ್ಗೆ ಪೋದು ಇಂಜೆಕ್ಷನ್ ಕೊರಪುಣ ಅಂಚಿನ ಕೆಲಸ ದುಂಬದ ತಿನ್ನೊಟ್ಟು ಮಲ್ಪೆ ನಿಖಿಲ್ನ ಕೋಡಿ ಆಡಿದ ಮಣ್ಣದ ಅಶೋಕ್ ರೈಕುಲು
ಏಪುಲ ನಿಖಿಲ್ನ ಕೋಡಿಯಾಡ್ದಾಕಲ್ನ ತರೆ ತೀರ್ಥಪಾಡಿನಂಚಿನ ಕೆಲಸ ಖಂಡಿತ ಮಲ್ಪೈ ನಿಖಿಲಿಗೆ ಗೌರವ ಕೊರಪುನಂಚಿನ ನಿಖಿಲ್ನ ಗೌರವವನ್ನು ಮಿತ್ತು ದೇರ್ಪುನಂಚಿನ ಕೆಲಸ ಖಂಡಿತ ಅಶೋಕ್ ರೈ ಮಲ್ಪುವೆರು ಜೊತೆಟ್ಟು ಈತಿ ದಿನೊಟ್ಟು ಈತು ಒಡಿಸೋಡು ಈತಿ ಸಮಯಡು ಎನ್ನ ಚುನಾವಣಾ ಸಮಯಡು ಪೂರ ಮುಲ್ಪದ ಜವನೇರು ಬತ್ತದು ಬೇತೆ ಬೇತೆ ಒರಿಯೊಲಿಯರನ್ನು ಪುದಾರ ಬಾರಿನ ಪನ್ಪುಜಿ ರಾತ್ರಿ ಪಗಲು 2 ಗಂಟೆ 3 ಗಂಟೆ ಒನಸ್ಸು ನೀರು ಇಜ್ಜಂದೆ ಇಡೀ ಅಕಲ್ನ ಇಡೀ ಸೇವೆನ ಎನ್ನ ಚುನಾವಣೆಗೆ ಅದು ಕೊಡ್ತೇರಿ ಅಗ್ಲಿಗೆ ಹೋಗೋದಾಲ ಆಕಾಂಕ್ಷೆ ದಾಲ ಇಜ್ಜಿ ಅಶೋಕ್ ರೈಗಳು ಹಿಂಗೆಲ್ಲ ಓಡ್ದಾರು ಆರೇನು ಶಾಸಕರು ಮಲ್ಪೋಡು ರಾತ್ರಿ ಪಗಲು ಓಡೆ ಪೋದು ಬೇತೆ ಬೇತೆ ಪೊಂಜನಕಲಿ ಬೇತೆ ಬೇತೆ ಅಕಲ್ನ ಇಲ್ಲಾಗೆ ಪೋದು ಓಟು ನಟ್ಟದು ಕೇಂಡದು ಇನಿ ಗೆಲ್ಪದ ಕೊರ್ಪುಣ ನಿಖಿಲ್ನ ವಿಚಾರ ಎಂಕಲ್ನ ಮನಸ್ಸು ಎನ್ನ ಮನಸ್ಸು ಉಂಡು ನಿಖಿಲ್ ಗೆರಪಾರುತ್ತೆ ಅಶೋಕ್ ರೈಗಳು ಭಾರಿ ಬ್ಯುಸಿ ಆತೇರು ಎಂಕಲಿಗೆ ತಿಕ್ಕುಜೇರು ಎಂಕ್ಲಿನ ಅಲ್ಲೇ ಪೋಣಗ ಅಂಚಿರ್ಲೇರು ತುಂಬ ಮುಲ್ಪ ಅಂಕ್ಲಿಗೆ ಸಮಯ ಕಮ್ಮಿಂಡು ಅಂದು ನಿಖಿಲಿಗೆ ಸಮಯ ಕೊರಿಯರೆಂಡ ಸಮಯ ಇಜ್ಜಿ ನಿಖಿಲ್ನ ಏನನ್ನು ಅರ್ಥ ಮಲ್ತನೋಡು ಆಪುಂಡು ರಾಯ ಪಂಡ ಸುಮಾರು ಜವಾಬ್ದಾರಿ ಎನ್ನ ಮಿತ್ತುಂಡು ಎನ್ನ ಆತ್ಮೀಯರ ಎನ್ನ ನಿರಂಜನ್ ರೈಕುಲು ಇತ್ತ ಒಂಜಿ ಕುಳೊಂದು ಇಪ್ಪನಗ ಮುಲ್ಪ ಪಂಡೇರು ಈರೆ ಕಡೆ ಅಲ್ಪ ಸನ್ಮಾನ ಮಲ್ಪನಗ ತಿಳ್ತೊಂದಿಜ್ಜಾರು ದಾಯಿ ತಿಲಿಪುನ ಕಮ್ಮಿ ಆತಂದು ಏದು ತಿಲಿಪುನ್ನೆ ತಿಳಿದು ನಾ ರಡ್ಡುಂದುಲ್ಲ ಬಚ್ಚರ ಶುರು ಆತನು ಓಟೆ ತಿಲಿಪುನೆ ಒಂಜಿ ಕೋಟಿ ಹಿಡ್ದು 25 ಫೋನ್ ಬರ್ಬಿಟ್ಟು ನಿರಂಜನ್ ರೈಕುಳ 1 ಕೋಟಿ ಹಿಡ್ದು ಕೊಯ್ನಿ ರಾತ್ರಿ ಎಲ್ಲ ಬಲ್ಪು ಕೊಂಚ 10 ಪ್ರೋಗ್ರಾಮ್ ಇತ್ತಿನಿ ಇನ್ನಿತ್ತೆ ಮುಖ್ಯಮಂತ್ರಿನ ಕಚ್ಚೇರಿದು 1 ಗಂಟೆ ನನಗೆ ಫೋನ್ ಬತ್ತೀನಿ ಈರೆಲ್ಲ ಬಲ್ಪುಗು 15 ಗಂಟೆಗೆ ಅಲ್ಪ ಇಪ್ಪೋಡುದು ನಾನು ಪುಲ್ಯಾಕೆಲ್ಗೆ 4 ಗಂಟೆಗೆ ಲಕ್ಕೊಡು ಲಕ್ಕದ ಪೋಡು ಕೂಡ ಬೈಯಾಗ ವಾಪಸ್ ಬರೋಡು ಕಾರ್ಯಕ್ರಮದ ಮುಲ್ಪ ಪೂರ ಕಾರ್ಯಕ್ರಮನು ಕ್ಯಾನ್ಸಲ್ ಮಲ್ಪಡಾಪುಂಡು ಸುಮಾರು ಜನ ಅಂಚೆ ಬೇತೆ ಬೇತೆ ರೀತಿಯ ಪನಿಯಾರ ಒತ್ತಡೋಳು ಪೂರ ಇಪ್ಪು ಓದಿಟ್ಟು ಐನು ಪೂರ ಸುಮಾರು ಇಂಗ್ಲ ಕೂಡ ಮೀಟಿಂಗ್ ಪೋದಿತ್ತು ಬಾಂಬೆಗೆ ಅಲ್ಪೊಂಜಿ 2,200 ಜನ ಬೇತೆ ರಾಜ್ಯದ MLA ನಕಲಿ MLC ನಕಲಿ ಬತ್ತಿತ್ತೇರು ಅಲ್ಪ ಒರಿಯೋರಿ ನಾ ಬಾತೇರ್ತೇನೆ ಎಂಕ್ಲ ಪೂರ ಎಂಚ ಒರಿ ಒತ್ತಡ ಜಾಸ್ತಿ ಇತ್ತನ ಒತ್ತಡ ಕಮ್ಮಿ ಎಂಚ ಮಲ್ಪನೆ ಶಾಸಕರಿಗೆ ಹೈಯೆಸ್ಟ್ ಒತ್ತಡ ಇಪ್ಪುಂಡು ಒತ್ತಡ ಎಂಚ ಕಮ್ಮಿ ಮಲ್ಪನೆ ಇದನ್ನ ಬಗ್ಗೆ ಪೂರ ಬೇತೆ ಚರ್ಚೆ ಇತ್ತೇನೆ ಬಿಹಾರಡ್ ಒಂಜಿ ಓಟು ಮಲ್ಪೊಂದಾಡ 5 ಲಕ್ಷ ಮಾತ್ರ ಖರ್ಚಿಗೆ 30 ಲಕ್ಷ ಖರ್ಚಿಗೆ 5 ಲಕ್ಷ ಮಲ್ತಂಡ ಭಾರಿ ಮಲ್ಲ ಖರ್ಚು ಮಲ್ತೇನೆ ಅಂತ ಲೆಕ್ಕ ಬಿಹಾರದ ಓಟು ಉಂಟು ನಕ್ಲಿ ಅಲ್ಲ ಪಕ್ಷದ ಮಿತ್ತೆ ಊಟ ಪುಣೆ ರಂಜೋನೆ ಪಿದಾಡಿ ಇರುತ್ತೆ ಬಿಹಾರ ಪೋಪುಣೆ ಅಂದು ಆ ಒಂದು ಅಂಚ ಬೇತೆ ಸ್ಟ್ರೆಸ್ ಮ್ಯಾನೇಜ್ಮೆಂಟ್ ಇದು ಐದುಕ ಹೌ ಟು ಇಂಪ್ಲಿಮೆಂಟ್ ದ ಪ್ರೋಗ್ರಾಮ್ಸ್ ನಮ್ಮ ಸ್ಕೀಮ್ನು ಪೂರ ಎಂಚ ಇಂಪ್ಲಿಮೆಂಟ್ ಮಲ್ಪೊಲಿ ಸ್ಟ್ರೆಸ್ ಎಂಚ ಮಲ್ಪೊಲಿ ಬಂಡ ಪುಂಜನಕಲು ಆಂಜೋನಕಲು ಪೂರಕುಲ್ಲ ಕೆಲದಕಲು ಬಣ್ಣ ಕಂಡನಿಯನ ಪುಂಜೋನಕಲು MLA ನಕಲು ಬನ್ಪಣೆ ಕಂಡನಿಯನ ಪ್ರಾಬ್ಲಮ್ ಕಂಡನಿ ರಾತ್ರಿ ಬಣ್ಣ ಕಿರಿಕಿರಿ ಮಲ್ಪಿ ಓಡೆ ಪೋಯನಿಗೆ ಏನ್ಬಿ ಆಂಜೋನಕಲು ಬನ್ಪಣೆ ಪುಂಜೋನಕಲು ಪ್ರಾಬ್ಲಮ್ ದಿಕ್ಕು ಜರ ಜೋಕುಲ್ನ ಪ್ರಾಬ್ಲಮ್ ಈಚೆ ಎಂಚ ಪೂರ ಐದು ಪೂರ ಮುಖ ಇಂಕಲ್ಡೆಲ್ಲ ಕೇಂದ್ರ ನಿಖಿಲ್ನ ಪ್ರಾಬ್ಲಮ್ ಈರ್ನ ಇಂಚಿನ ಸಜೆಷನ್ ಏನು ಬಂಡೆ ಏನು ಪೂರ ಸ್ವೀಕಾರ ಮಲ್ಪೊಂಡು ಬಂಡದು ಇನ್ನು ಪೂರ ಬಿಡ್ದು ಬತ್ತೆ ಎಂಚಿನ ಅದನ್ನ ಇನ್ನು ಸ್ಪೋರ್ಟ್ ಅದು ತೊಂಡೆ ಎಂಚ ಅದನ್ನ ಇನ್ನು ಕುಸಿಟ್ಟು ಏನು ದೇತೋಡು ಬುಕ್ಕ ಒತ್ತಡ ಜಾಸ್ತಿ ಅನ್ನೋದನ್ನ ಆಫೀಸಿಡು ಒಂಜಿ 5 ಜನನು ಅಪಾಯಿಂಟ್ ಮಲ್ಪೊಡು ಒರಿಯಾಗೆ ಇತ್ತೆ ಇಂಕೆಲ್ಲ ಆಫೀಸ್ ವ್ಯವಸ್ಥಿತ ಅದು ಆತಿಚಿ ಒಂಜಿ 5 ಜನನು ಬೇತೆ ಡಿವಿಷನ್ಗೆ ನಮ್ಮ ಮಲ್ತೋನಾಂಡ ನಮಗೆ ಬರಪನ ಫೋನ್ದ ಕರೆಕ್ಯುಲಾಡು ಜನಕ್ಕುಲ್ಲ ನಿರೀಕ್ಷೆ ಉಂಡು ಜನಕ್ಕುಲು ಒರಿ ಫೋನ್ ಮಲ್ತಿ ಪನ್ಪಿ ಅರಿಟ್ಟು ಕಲ್ಲುಂಡು ಅನ್ನೋದಾದ ಅಲ್ಪಣೆ ಏನು ಬಂಡೆ ತಡಪೆದ್ದೆ ತೊಂದ ಇನ್ನು ಹಾಕ್ಲೆ ಅಣ್ಣ ಬುಕ್ಕದಾದ ಅಲ್ಪಣೆ ಎಂದಾದ ಅಲ್ಪರ ಅಪ್ಪನು ತಡಬೇಡ ಒಂದೇ ಪೊದೆಟ್ಟಿಂದ ಅರಿಬೋಪು ಅಥವಾ ಹಾಗೆಲ್ಲ ವಾಪಸ್ ಕೊರೋಡತ್ತೆ ಕಲ್ಲು ಹುಡ್ದನು ಒಂಜಿ ಅರಿಟ್ಟು ರಡ್ಡು ಕಲ್ಲಿಜ್ಜನ್ನದಾತ ಆನೆ ಬೋರ್ನು ರೈಟ್ ಒಂಜಿ ರಡ್ಡು ಕಲ್ಲು ಅಲ್ಲ ಬೋರ್ನು ಅಂಚ ಎಂಕಲಾಯಿಗೆ ಉತ್ತಾರ ಕೊರ್ರೆ ಆಪಿಜಿ ಎಂಕಲಾಯಿಗೆ ಭಾರಿ ಪೊರ್ಲುಡು ಅನ್ನ ಕಲ್ಲುಂಡ ಎಲ್ಲ ವಾಪಸ್ ಕೊಣೊಂದು ಕೊರ್ಲಿ ಐನು ವಾಪಸ್ ದೇತೊಂದು ಬುಕ್ ಒಂಜಿ ಕೊರ್ಪಾಗ ಪಂಡ ಜನಕ್ಕುಲ್ಲ ನಿರೀಕ್ಷೆ ಅಂಚನೆ ಉಂಡು ಆ ಒರಿ ಪಾತ್ರೆಯವ್ರನ್ನ ಒಂಜೇ ಕಾಲ್ ಎಂಕ್ ರಡ್ಡು 1,000 ಆಜಿನದು ಕಾಲ ದಿನೆಟ್ಟು ಬತ್ತಲ್ಲ ಆಯೆ ಪಾತ್ರೆಯವ್ರನ್ನೇ ಒಂಜಿ ಆ ವಿಚಾರಣು ದಿವೊಂದು ಏನು ಪಾತ್ರೆಡ್ ಹಾಪುಂಡು ಅಂಚ ಜವಾಬ್ದಾರಿ ಜಿಂಜ ಉಂಡು ನಿಖಿಲೆಗಿಲೆ ಪೂರ ನನ್ನ ಜಾಸ್ತಿ ಸಮಯ ಕೊರಪೆ ದೇವಸ್ಥಾನಗೂ 5 ತಾರ ಬತ್ತಿಜಿನ ಭಾರಿ ನೆನಪಾಪುಂಡು ಆದಿತ್ಯವಾರ 16 ಗಂಟೆ ನನಗೆ ಊಳಿತಿಲ್ಲ ಕಾರ್ಡು ಸಮಯ ತುದ ನೆನಪಾಪನು ಏನೇಪೋಲ ಮೈಸೆ ಮಾಡಿದ್ದೀನಿ ಅಲ್ಪ ಇಪ್ಪದೆ ಇನ್ನು ಓಲಾ ಉಲ್ಲ ಪಾರಾಪು ಜತ್ತಾನು ಸುಮಾರು ಪ್ರಯತ್ನ ಮಲ್ಪೆ ಏನೇ ಪೋಲ ಆದಿತ್ಯವರೆಗೂ ಈ ಕ್ಷೇತ್ರ ಬತ್ತೆ ಮಲ್ತ ಕುಂಕುಮಾರ್ಚನೆ ಮಲ್ತದೆ ಏನು ಪೋಪೆದನೆ ಅಚ್ಚ ಬೇತೆ ವಿಚಾರಗಳು ನಿಖಿಲ್ನ ಮಾತ ಕೆಲಸಗಳು ಅಂಚನೆ ಈ ಕ್ಷೇತ್ರಗೂ ಬೋಡಾಪಣ ಕೆಲಸ ಶಾಸಕನ ನೆಲೆಟ್ಟು
ಮಹಿಷಮರ್ದಿನಿ ಮಾಲಿಂಗೇಶ್ವರಿ ಈ ಭಾಗದ ದೈವಸ್ಥಾನದ ಪೂರ ಕೆಲಸ ಆದ್ಯತೆದ ಮುಖಾಂತರ ಮಲ್ಪುನಂಚಿನ ಕೆಲಸನು ದುಂಬದ ದಿನೊಟ್ಟು ಮಲ್ಪೆ ಇನಿ ಅಭಿನಂದನೆ ಮಲ್ಪುನಂಚಿನ ಕೆಲಸ ನಿಖಿಲು ಪೂರ ಮಲ್ತಾರೆ ಬಂಧುಲು ನಿಖಿಲಿಗೆ ಏನು ಎಂಚ ಕೃತಜ್ಞತೆ ಮಲ್ಪುಣ ಮಾತ ಹಿರಿಯರುಳ್ಳೇರು ಬೇತೆ ಬೇತೆ ರೀತಿಯಲ್ಲಿ ಕೆಲಸ ಮಲ್ಪುನಾಗಲಿ ಕೆಲವುದಾಗಲಿ ಇಲ್ಲಗೆ ಪೋದು ಓಟು ಕೆಣ್ಣು ದಿಪ್ಪಾರು ಕೆಲವುದಾಗಲಿ ಅಕಲ್ನ ಬಂಧುನಾಗ್ಲಿಗೆ ಪಂಡದು ಓಟು ಕೆಣ್ಣು ಅಂಚಿನ ಕೆಲಸ ಮಲ್ಪದಿಪ್ಪಾರು ಅಕಲ್ನ ಪರಿಚಯದಕ್ಕಲಿಗ ಬೇತಕ್ಕಲಿಗ ಪಂಡದು ಇಲ್ಲಗೆ ಪೋದು ಶ್ರಮ ಪಡ್ನಕಲು ಸುಮಾರು ಜನ ಉಳ್ಳೇರು ನಿಖಿಲಿ ಇಂಕ ಅಭಿನಂದನೆ ಮಲ್ತಾರೆ ಏನು ನಿಖಿಲಿಗೆ ಇಂಜ ಕೃತಜ್ಞತೆ ಪನ್ಯಾರ ಸಾಧ್ಯ ಉಂಡ ಅವಕಾಶ ತಿಕ್ಕನ ದುಂಬುದ ದಿನೊಟ್ಟು ಖಂಡಿತ ಕೆಲಸ ಮಲ್ಪನ ಮುಖಾಂತರ ನಿಖಿಲ್ನ ಋಣನ ಬೂಟುನಂಚಿನ ಕೆಲಸ ಈ ಅಶೋಕ್ ರೈ ಮಲ್ಪುವೆರು ಮಹಿಷಮರ್ದಿನ ಕ್ಷೇತ್ರಗೂ ನಾವು ಮಾತೆರ್ಲ ಒಟ್ಟಿಗೂ ಸೇರಿದ ಕೆಲಸ ಮಲ್ಪಗ ನಿಖಿಲ್ ಮಾತೆರ್ಲ ಇಂಕ ಶಕ್ತಿ ಜಿಂಜಾವನಂಚಿನ ಕೆಲಸ ಮಲ್ಪಲೆ ಏನು ನಮ್ಮ ಮೂವೆ ಎಂದು ಇತ್ತಿಂದಲ್ಲ ನಮ್ಮ ಕೋಡಿ ಆಡಿದ ಈ ಮಣ್ಣಿಗೆ ಬನ್ನಗ ನಮ್ಮ ಒಂಜಪ್ಪೆ ಜೋಕುಲ್ಲಕ ಎಂಚ ಉಲ್ಲು ಆ ರೀತಿ ದುಂಬುದ ದಿನೊಟ್ಟು ನಮ್ಮ ಕೆಲಸ ಮಲ್ಪಗ ಅಶೋಕ್ ರೈದಾಲ ತಪ್ಪು ಮಲ್ತಿರ್ದ ಖಂಡಿತ ತಿದ್ದು ನಂಚಿನ ಕೆಲಸ ಮಲ್ಪಲೆ ಎನ್ನ ಊರದ ಜವನೆ ಎನ್ನ ಮೆಗ್ಗಿಯೆ ಎನ್ನ ಅನ್ನೆ ಎನ್ನ ಜೋಕುಲೆಗೆ ಸಮಾನ ಆಯ್ನೆ ನಿಖಿಲಿ ಹಿರಿಯರ್ನಕಲ ಪೂರ ಈ ರೀತಿ ದುಂಬು ಎಂಕಲ ಈ ರೀತಿ ಬೊಳೆದು ಬರಡುದಾಂಡ ಬಹುಶಃ ಈ ಊರದ ಹಿರಿಯರ್ನಕಲ್ನ ಮಾರ್ಗದರ್ಶನ ಅಕಲ್ನ ಸಾಕಾರದ ನಮ್ಮ ಇಂಚ ಬೊಳೆದು ಬತ್ತದು ಒಂದು ಪನ್ನೆರ ಅಕಲೆಗಲ ಏನು ಅತೀವ ಅಭಾರಿ ಆದುಳ್ಳೆ ದಯಪಂಡ ಎಂಕಲ ಶಾಲೆ ಪೋಣಗಲ ಬಾರಿ ತುಂಟತನ ಮಲ್ತೊಂದಿತ್ತು ಆಂಡ ಅಂಕಲೇನು ಪೂರ ತಿದ್ದಿದು ಪತ್ತಿದು ಪೂರ ಈ ಭಾಗದಕಲ್ನ ಹಿರಿಯರ್ನಕಲ್ನ ಐಟಲ ಸೇವೆ ಉಂಡು ಅಂಚ ಈ ಮಹಿಷಮರ್ದಿನಿನ ಸೇವೆನ ಏಪ ಶುರು ಮಲ್ತಿದೇನ ಐಡ್ದ ಬುಕ್ಕ ಏಪೋಲ ಓಲು ತುಳ್ಳ ಇಂಕ ಮಹಿಷಮರ್ದಿನ ಅನುಗ್ರಹ ಇತ್ತಿನ ಮಾಲಿಂಗೇಶ್ವರನ ಅನುಗ್ರಹದಾರ ಮಹಿಷಮರ್ದಿನ ಅನುಗ್ರಹದಾರ ಏನು ನಿಖಿಲ್ನ ಎದುರುಡು ಇನಿ ಶಾಸಕ ಅದು ಉಂತದು ಒಂಜಿ ಪಾತೆರ್ನಂಚಿನ ಅವಕಾಶ ದೇವರೇ ಕಲ್ಪಿಸಿದರೆ ನಿಖಿಲ್ ಮಾತ್ರ ನಿಖಿಲ ಮಾತೆರ್ನಲ್ಲ ಆಶೀರ್ವಾದ ಅಶೋಕ್ ರೈನ ಮಿತಿ ಇಪ್ಪಡು ಏನು ನಿಖಿಲೆ ಮಾತೆರ್ಲ ಕೈ ಮುಗಿದು ಕೃತಜ್ಞತೆ ಪನ್ಪೆ ಅಂದು ಕೈ ಮುಗಿಪುಣತೆ ಇಂದು ನಿಖಲ್ನ ಕಾರು ಎಂದು ನೆನೆತೋಳ್ನೆ ಅಶೋಕ್ ರೈಗೆ ನಿಖಲ್ನ ಆಶೀರ್ವಾದ ಇಪ್ಪಾಡು ಪನ್ಪಣ ಪಾತೆರ ಪನ್ನೊಂದು ನಿಖಲ್ನ ಅಭಿನಂದನೆಯನ್ನು ಪೊರ್ಲುಡು ಸ್ವೀಕಾರ ಮಲ್ತೆ ಅವು ಗೌರವದ ಒಟ್ಟುಗು ಎನ್ನ ಜವಾಬ್ದಾರಿಯಿಂದ ಪಣ್ಣದೇನು ತೆರೆಯೊಂದೆ ನಿಖಲ್ನ ಪೂರ ದುಂಬುದ ಮಾರ್ಗದರ್ಶನ ಆಶೀರ್ವಾದ ಇಪ್ಪಾಡು ಪಣ್ಣೊಂದು ಎನ್ನ ಪಾತೆರ ಮುಗಿಪುವೆ ಜೈ ಹಿಂದ್. ಒಂದೇ ಸೂರಿನಡಿ ಅಭೂತಪೂರ್ವ ಬಟ್ಟೆಗಳ ಭಂಡಾರ ಪುತ್ತೂರಿನ ಮಹತ್ವಬಾರ ದೇವಾಲಯದ ಸಭಾಭವನದಲ್ಲಿ ತೆರೆದುಕೊಂಡಿದೆ ವಿನೂತನ ಬಟ್ಟೆಗಳ ಲೋಕ. ಇದು ಪುತ್ತೂರಿನ ಹತ್ತೂರಿನ ಜನರಿಗಾಗಿ ವಿಶೇಷ ಕೊಡುಗೆ. ಯಾವುದೇ ವಸ್ತು ಖರೀದಿಸಿ ಕೇವಲ 199 ರೂಪಾಯಿಗೆ ಉನ್ನತ ಕಂಪನಿಯಿಂದ ತಯಾರಾದ ಉತ್ತಮ ಗುಣಮಟ್ಟದ ಅಸಂಖ್ಯಾತ ಅತ್ಯುತ್ತಮ ವಿನ್ಯಾಸವುಳ್ಳ ಎಲ್ಲಾ ತರಹದ ಸೀರೆ, ಧೋತಿ, ಫ್ರಾಕ್, ವೆಸ್ಟರ್ನ್ ಡ್ರೆಸ್, ಚೂಡಿದಾರ್, ಮಿಡಿ, ಟಾಪ್ಗಳು, ಲೆಗಿನ್ಸ್, ಪ್ಲಾಜೋ ಪ್ಯಾಂಟ್ಗಳು, ಶರ್ಟ್, ಜೀನ್ಸ್ ಪ್ಯಾಂಟ್ಗಳು, ನೈಟಿ, ಜರ್ಕಿನ್, ಬಾಬಾ ಸೂಟ್, ಚಪ್ಪಲಿಗಳು, ಬ್ಯಾಗ್, ಆಟಿಕೆ ಇನ್ನಷ್ಟು ಮತ್ತಷ್ಟು ನಿಮಗಾಗಿ ವಿನೂತನ ವಿಶೇಷ ಆಕರ್ಷಕ ಬೆಲೆಗೆ. ನ್ಯೂ ಚೆನ್ನೈ ಶಾಪಿಂಗ್ ಸೀರೆ ಹಾಗೂ ರೆಡಿಮೇಡ್ಗಳು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಸಭಾಭವನ. ನ್ಯೂ ಚೆನ್ನೈ ಶಾಪಿಂಗ್ ಸೀರೆ ಹಾಗೂ ರೆಡಿಮೇಡ್ಗಳು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಸಭಾಭವನ, ಪುತ್ತೂರು.